ವಿಶ್ವ ಹಿಂದೂ ಪರಿಷತ್ ಮುತಾಲಿಕೆಡ್ ಲೋಕದ ಎಡಪುಗು ಬೋಡಾದ್ ರಡ್ಡನೇ ವರ್ಷದ ಶ್ರೀ ಕೊರಗಜ್ಜನ ಆದಿಕ್ಷೇತ್ರಗ್ ನಮ್ಮ ನಡೆ ಕಾರ್ಯಕ್ರಮ ಮಾರ್ಚ್ 20 ತಾರೀಕು ಐತಾರ ಕಾಂಡೆ ನಡಪೆರ ಉಂಡು. ಇನ್ನತ ಆಮಂತ್ರಣ ಪತ್ರಿಕೆನು ಕುತ್ತಾರು ಶ್ರೀ ಕೊರಗಜ್ಜನ ಆದಿಕ್ಷೇತ್ರಡ್ ಅಂಗಾರೆ ಬಯ್ಯಡ್ ಶ್ರೀ ಕ್ಷೇತ್ರದ ಆಡಳಿತ ಮೊಕ್ತೇಸರೆರ್ ಶ್ರೀ ರವೀಂದ್ರನಾಥ್ ಪೂಂಜಾ ಬಿಡುಗಡೆ ಮಲ್ತೆರ್. ಕುಡ್ಲ ಕದ್ರಿ ಶ್ರೀ ಮಂಜುನಾಥ ಕ್ಷೇತ್ರರ್ದ್ ನಮ್ಮ ನಡೆ ಸುರುವಾದ್ ಕುತ್ತಾರು ಶ್ರೀ ಕೊರಗಜ್ಜ ಆದಿಕ್ಷೇತ್ರ ಮುಟ್ಟ ಪಾದಯಾತ್ರೆಡ್ ನಮ್ಮ ನಡೆ ನಡಪೆರ ಉಂಡು. ಇಂದು ರಡ್ಡನೇ ವರ್ಷದ ಕಾರ್ಯಕ್ರಮ. ಇಂದಿರ್ದ್ ಮಾತೆರೆಗ್ಲ ಎಡ್ಡೆ ಆವಡ್, ಲೋಕಗ್ಲ ಎಡ್ಡೆ ಆವಡ್, ಅಜ್ಜನ ಕಾರ್ಣಿಕತೆದ ಅನುಗ್ರಹ ಮಾತೆರೆಗ್ಲ ತಿಕ್ಕಡ್ ಪಂಡುದ್ ಕುತ್ತಾರು ಶ್ರೀ ಪಂಚಂದಾಯ ಬಂಟ ವೈದ್ಯನಾಥ ದೈವಸ್ಥಾನದ ಆಡಳಿತ ಮೊಕ್ತೇಸರೆರ್ ಶ್ರೀ ರವೀಂದ್ರನಾಥ್ ಪೂಂಜಾ ಕುತ್ತಾರು ಶ್ರೀ ಕೊರಗಜ್ಜನ ಆದಿಕ್ಷೇತ್ರಗ್ ನಮ್ಮ ನಡೆ ಎಡ್ಡೆ ರೀತಿ ನಡಪಡ್ ಪಂಡುದ್ ಹಾರೈಸಿರು. ನಮ್ಮ ಗ್ರಾಮದ ಸೋಮನಾಥ ದೇವರನ್ನ, ವಿಷ್ಣುಮೂರ್ತಿ ದೇವರನ್ನ, ಗ್ರಾಮದ ಆರಾಧ್ಯ ಸ್ಥಾನ ಪಂಜಂದಾಯ ಬಂಟೆ ವೈದ್ಯನಾಥನ ನಾಲ್ವಟ್ಟೆಗೆ ಆಪ ಅಜ್ಜನ ಪಾದ ಬರ್ತಿದ್ದು ಪೊಯಿ ವರ್ಷದು ಒಂಜಿ ಪ್ರವೀಣೆಲ ಬರೊಂದು ಒಂಜಿ ಇಂಚನೆ ಪಾತೆರ್ನಾಗ ಅಜ್ಜನಡೆ ನಮ್ಮ ನಡೆ ಪನ್ಪುನ ಒಂಜಿ ಕಾರ್ಯಕ್ರಮ ಮನ್ಪುಗ ಪನ್ಪುನ ಒಂಜಿ ಆ ಒಂಜಿ ಶಕ್ತಿನ ಅಜ್ಜ ಅಂಚ ಐದು ಐತ ಆ ವಿಷಯದ ಚಾಲನೆ ಇಪ್ಪದು. ಎಂಗಳು ವಿಶ್ವ ಹಿಂದೂ ಪರಿಷತ್ತಿನ ಪರಿಷತ್ತಕ್ಕೂ ನೆತ್ತ ಬಗ್ಗೆ ಭಾಳ ಗಾಢವಾದ ಸೀರಿಯಸ್ ಆದ ಚಿಂತನೆ ಮಂತದ್ದು ಆ ಒಂಜಿ ವ್ಯವಸ್ಥೆ ಕೊಡ್ಲ ಉದ್ದೇಶ ಹತ್ರ ಕದ್ರಿ ಮಂಜುನಾಥ ಸ್ವಾಮಿನ ಪಾದದ್ದು ಅಜ್ಜನ ಪಾದದ ಮುಟ್ಟ ಪಾದಯಾತ್ರೆ ಮನ್ಪುನ ಒಂಜಿ ಸಂಕಲ್ಪ ಮಂತದ್ದು. ಅಭೂತಪೂರ್ವ ಎಂಗಳು 5,000 ಜನ ತಟ್ಟ ನಡೀತ ಒಂದು 15,000 ಮುಟ್ಟ ಬರ್ತದೆ. ನಮ್ಮ ಕಮಿಷನರ್ ಆಗಿ ಶಶಿಕುಮಾರ್ ಭಾಗದ ಪೊಲೀಸರು ಪೂರ ಇಂಥ ಒಂದು ಯಾವ ಕಾರ್ಯಕ್ರಮದ ಮೆಚ್ಚುಗೆ ಪಡ್ತೇವೆ. ಅಂಚ ಅವು ನಿರಂತರವಾದ ಅವರ ಒಂದು ಉದ್ದೇಶದ ಹತ್ರ ಈ ವರ್ಷ ಈ ಕಾರ್ಯಕ್ರಮ ಜೈತ. ಈ ಸರ್ತಿ ಎಂಕ್ಲೆಗೆ ಎಂಕ್ಲೆಗೆ ಲೆಕ್ಕ ಒಂದು ಏತ್ ಸಾರ ಜನ ಒಂದು ದಯನ್ ಮಂಡ ಪೋಯಿ ಸರ್ತಿದ ಆ ನಡೆದ ಬೊಕ್ಕ ಏತೋ ದೂರೊಂದು ಏತೋ ಜನಕುಲು ಅಕಲಾತಿಗೆ ಒಂದು ಬರೋದಿಲ್ಲ, ಅಜ್ಜನಡೆಗೆ ಆ ಪಾದಯಾತ್ರೆ ಮಾಡ್ಕೊಂಡು ಬರೋದಿಲ್ಲ. ಅಂತ ಈ ಸರ್ತಿ ಒಂಚೂರು ಪ್ರಚಾರ ಜಾಸ್ತಿ ಕೊಟ್ಟು ಆ ಒಂದು ಭಕ್ತಿದ ಸಂಕೇತವಾಯಿನ ಕದ್ರಿದ್ದು ಇಡೆ ಬರ್ಪುನಂಚಿನ ಅಜ್ಜನಡೆ ಬರ್ಪುನಂಚಿನ ಕಾರ್ಯಕ್ರಮ ಪೊರ್ಲು ಮನ್ಪುನ ಉದ್ದೇಶ ಉಂಡು. ಯಾನ್ ಮಾಧ್ಯಮ ಮುಖಾಂತರ ಮಾತಾಡಲ್ಲ ವಿನಂತಿ ಮಲ್ತೊಂದುಲ್ಲೆ, ಮಾತಾ ಜಾತಿ ಬಾಂಧವ್ಯನಲ್ಲ ಸೇರ್ದು ಈ ಒಂಜಿ ಕಾರ್ಯಕ್ರಮ ಯಶಸ್ಸು ಮನ್ಪುಲೆ, ಅಜ್ಜನ ಅನುಗ್ರಹ ಪಾತ್ರರಾಗಲಿ, ಮಂಜುನಾಥನ ಅನುಗ್ರಹ ಪಾತ್ರರಾಗಲಿ ಎಂದು ಪನೊಂದು ಜನಲ ಮಂಜುನಾಥನ ದಯವಿಟ್ಟು ಯಶಸ್ವಿ ಆಡೊಂದು ಈ ಮೂಲಕ ಏನು ಮಾತೆರೆಗ್ಲ ಏನು ಮಾಧ್ಯಮದ ಮುಖಾಂತರ ಏನು ತಿಳ್ಕೊಂಡು. ವಿಶ್ವ ಹಿಂದೂ ಪರಿಷತ್ ಸೇವಾ ಪ್ರಮುಖ್ ಶ್ರೀ ಪ್ರವೀಣ್ ಕುತ್ತಾರ್ ನಮ್ಮ ನಡೆ ಕಾರ್ಯಕ್ರಮ ಕರಿ ವರ್ಷ ಶುರುವಾದ ಈ ವರ್ಷ ರಡ್ಡನೇ ವರ್ಷಡ್ ದುಂಬರಿಯೊಂದುಂಡು. ಅಜ್ಜನ ಕಾರ್ಣಿಕ ಪಾವಿತ್ರತೆ ಮಾತ್ರೆಗ್ಲ ತೆರೆಯೋಡು ಪನ್ಪಿ ಉದ್ದೇಶಡ್ ಈ ನಮ್ಮ ನಡೆ ಕಾರ್ಯಕ್ರಮನ ಅಟಣೆ ಮಲ್ತದ ಪಂಡ ತೆರಿಪಾಯರು. ಕ್ಷೇತ್ರದ ಸಾರಲಮಠದ ಕೊರಗಜ್ಜನ ಪಾದು ಅಡ್ಡಬೂರೊಂದು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗದಳ ಮಂಗಳೂರು ಜಿಲ್ಲೆದ ವತಿಯಿಂದ ನಡಪಂಚಿನ 2ನೇ ವರ್ಷದ ಈ ಒಂಜಿ ಪಾದಯಾತ್ರದ ಕಾರ್ಯಕ್ರಮಡು ಇನಿಂಕುಲು ಕೊರಗಜ್ಜನ ಕಟ್ಟೆಡು ಈ ಒಂಜಿ ಕರಪತ್ರವನ್ನು ದೀದು ಅಜ್ಜಡ ಪ್ರಾರ್ಥನೆ ಮಂತದ್ದು. ಆ ಕಾಂಡದ ಪೊರ್ತುಗು ಕದ್ರಿ ಮಂಜುನಾಥನ ಕ್ಷೇತ್ರಡ್ಲ ಇಂಗ ಕೈ ಮುಗಿದ ಅಂಚನೆ ಈ ಗ್ರಾಮದ ಸೋಮನಾಥ ದೇವರ್ಲ, ವಿಷ್ಣುಮೂರ್ತಿ ದೇವರ್ಲ, ಅಂಚನೆ ಅಂಜಂದಯ ಬಂಟಲ್ಲ ಪೂರ ದೇವ ದೇವರನ್ನು ಒಂದು ಎಲ್ಲಂಜಿ ನಡಪನಂಚಿನ ಈ ಒಂಜಿ ಕಾರ್ಯಕ್ರಮಡು ಕರಿನ ವರ್ಷದಲ್ಲ ಈ ಸರಿದ ಮಲ್ಲ ಸಂಖ್ಯೆಡ್ ಜನಕುಲು ನಿರೀಕ್ಷೆಡ್ ಬರೊಂದುಲ್ಲೆರ್. ಪ್ರತಿವರಿಲ ಬರ್ಪಿನೈ ಕೊರಗಜ್ಜನ ಸ್ಮರಣೆ ಮಂತೊಂದು ಕದ್ರಿ ದೇವಸ್ಥಾನಡ್ದು ಪುತ್ತಾರು ಕೊರಗಜ್ಜನ ಆದಿಕ್ಷೇತ್ರಗೂ ನಮ್ಮ ನಡೆ ಬಂದು ಆದಿಕ್ಷೇತ್ರಗೂ ನಮ್ಮ ನಡೆ ಬಂದು ಅಂಡ ಈ ಒಂಜಿ ಕಾರ್ಯಕ್ರಮಡು ಪ್ರತಿವರಿಲ ಭಾಗವಹಿಸುವುದು ಪಂದ್ಯಂಗಳ ವಿಶ್ವ ಹಿಂದೂ ಪರಿಷತ್ ಪರವಾದ್ ಯಾನ್ ಸೇವಾ ಪ್ರಮುಖ ಕೇನೊಂದುಲ್ಲೆ. ಪರಿಸರದ ಹಿರಿಯರು ಲಯನ್ ಲಕ್ಷ್ಮಣ ಶೆಣೈ ಬೊಕ್ಕ ಪರಿಸರದಕ್ಲು ಕಾರ್ಯಕ್ರಮದ ಮುತಾಲಿಕೆಡಿತ್ತೇರು.